ನಮಸ್ತೆ ಬಕ್ಕ ಮಾತೆರ್ಲೆಂಚೊಲ್ಲರು ಮಾತೆರೆಗ್ಲ ಹಾಯ್ ಹುಷಾರುಲ್ಲ ಬಕ್ಕ ಮಾತೆರ್ಲ ಅಮ್ಮ ಹುಷಾರುಲ್ಲಾರ ಎಂಚೊಲ್ಲಾರ ಮಾತ ಕೇಂದಿರು ಅಮ್ಮ ಹುಷಾರುಲ್ಲ ಬಕ್ಕ ದಾದೆ ಗೊತ್ತುನ್ನಿ ನಮ್ಮ ಏರ್ಲ ಹೂವೇ ಕಾಯಿಲೆ ಅವಡು ಎಂಚಿರನೆ ಅವಡು ಐತ ಡಾಕ್ಟ್ರಡ ನಮ್ಮ ತೋಜಾದ ಮರ್ದು ಮಲ್ಪೊಡು ಅಂಚ ಯಾನ್ಲ ಕಫ ಪುರ ಜಾಸ್ತಿ ಆದಿತ್ತಂಡು ಯಾನಿನ ಎನ್ನ ಬಗ್ಗೆನೆ ಪನೊಂದುಲ್ಲೆ ಕಫ ಪುರ ಮಸ್ತ್ ಜಾಸ್ತಿ ಆದಿತ್ತಂಡು ಅಂಚ ಐತ ಸ್ಪೆಷಲಿಸ್ಟ್ಡ ಪೋದು ಐಕ್ ಬೋಡತ್ತಿನ ಮರ್ದು ಮಾತ ಪಾಡ್ದೆರ ಅಂಡ ಪೂರ ಗುಣ ಆತಜಿ ನಾನು ಪಂಡೆರು ಒಂತ ಕಫ ಉಂಡೊಂದು ಅಂಡ ಬೊಕ್ಕ ನಾನು ಕಡಪುಡ್ಲೆ ಪಣ್ಣೆಕ್ಕೆ ಅಂಚ ಕಡಪುಡಿಯರು ಇತ್ತ ಮಲ್ಲಜ್ಜಿ ಸಾಧಾರಣ ಉರ್ಲೆ ಅಂಡ ಮರ್ದು ಕೊಡ್ತೇರು ಮಾತ್ರೆ ಪೂರ ಇತ್ತ ನಾನು ಅದು ತೊನೊಂದುಲ್ಲೆ ನಾನು 5 ತಾರೀಕಿಗೆ ಬರಿಯರ ಬಂತೇರು ಅಂಚ ಆನಿ ಪೋದು ಒಂಜಿ ಟೆಸ್ಟ್ ಮಲ್ತದು ಎಂಚಿನ ಆತನನ್ನು ತೂದು ಬೋಡತಿನ ಮರ್ದು ಕನವಡ ಹಾಕೊಂಡು ಪಂಡ ನಮ್ಮ ಹೊರ ಮಲ್ತ ಅಂಚನೆ ಬುಡ್ನ ಗುಣ ಜೊತೆ ಅಂಚ ಯಾನು ಒಂದು ದಾಯ ಪರಂದುಲ್ಲ ಎಂದು ಪಂಡ ಆಯ್ನ ಎಂಕ್ಲೆಗೆ ಆತಂಡು ಎಂಕ್ಲೆಗೆ ಬೋಡತಿನ ಮಲ್ಪ ಮಾತಂದು ಅಂಡ ಬಾಕಿ ದಕ್ಲೆಲ್ಲ ಗೊತ್ತಾಡಂದು ಪನ್ಪಿನಿ ಪಂಡ ನಮ್ಮ ಶೀತ ಜ್ವರ ಪಂಡದು ಒಂಜಿ ಮೆಡಿಕಲ್ದ ಅಲ್ತ ಮುಲ್ತ ತಿನ್ಪ ಅದು ಎಲ್ಲ ತಿಂತೆ ಚಿಂದತ್ತು ಅಂಡ ಒಂಜೆ ಹೊರಟೆ ಗುಣ ಆಯ್ಜಿಂದ ಅಂಡ ನಮ್ಮ ಮೆಡಿಕಲ್ದನ್ನು ತಗೊಂಡು ಕುಲ್ಲರ ಬಲ್ಲೆ ಅಂಡ ಇತ್ತದ್ದು ಫುಡ್ ಅಂಚ ಉಂಡು ಹೂವು ತಿಂದುಂಡಲ್ಲ ನಂಗೆ ತುಲಿ ಗ್ಯಾಸ್ಟ್ರಿಕ್ ಹಾಪುಂಡು ಅಂಚ ಇದು ಇನಿ ಗುಣ ಹಾಪುಂಡು ಎಲ್ಲ ಗುಣ ಹಾಪುಂಡು ನಮ್ಮ ಕಾಪುವ ಈ ಕಫ ಒಂಜಿ ಜಾಸ್ತಿ ಆಣಂದಂಡ ಅವು ನಮ್ಮಂದೆ ಕಾಯಿಲೆಂದು ಹೋಜಾವಣ್ ಪಂಡದು ಗೊತ್ತಾಪುಜಿ ಅದಕ್ಕೋಸ್ಕರ ನಮ್ಮ ಐತ ಪೋದೊಂಜಿ ಬ್ಲಡ್ ಮಾತ ಒಂಜಿ ನಮ್ಮದು ಎಪ್ಪುನತ್ತು ಬ್ಲಡ್ ಟೆಸ್ಟ್ ಮಲ್ತದು ನೆತ್ತರ ಟೆಸ್ಟ್ ಮಲ್ತದು ನಮ್ಮ ಐಕ್ ಬೋಡತ್ತಿರ ಮರ್ದು ಮಲ್ಪೊಡು ಐತ ಸ್ಪೆಷಲಿಸ್ಟ್ ಏರು ಕೇಂದ್ರ ಐತ ಒಂದಕ್ಕೆ ನಮ್ಮ ಮಲ್ಪೊಡು ಹಾಕೊಂಡು ಕಾಯಿಲೆ ತವರಿಯರೆ ಗೊಂಜೊಂಥರ ಬರ್ಪುಡು ಶೀತ ಆದಿಪ್ಪು ತಲೆಬೇನೆ ಆದಿಪ್ಪು ಅತನ ಜ್ವರ ಆದಿಪ್ಪು ಬೇತರ ಮುಂದೆ ಒಂಜಿ ನಂಗೆ ಕಾಯಿಲೆಯಲ್ಲಿ ಮತ್ತು ಬರ್ಪುಂಡು ನಮನಿದ ಪಂಡದು ಪಂಡ್ರೆಗ್ ನಂಗೆ ಗೊತ್ತಾಪುಜಿ ಒಂಜೊಂಜಿ ಸಂದರ್ಭಡು ಅಂಚ ಅದು ನಮ್ಮ ಅವೇನು ಕೇರ್ಲೆಸ್ ಮಲ್ಪ ಈ ಪೊಂಜನಕ್ಲಂತೂ ಪನ್ಪಿನೇ ಬಡ್ಚಿ ಬೇಲೆ ಪೋಪಿನಕ್ಲು ಅಂಚನೆ ಪಾಪ ಬತ್ತದು ಕಾಂಡದ ಆವಡ ತಂದು ಕಾಂಡ ಮಲ್ಪೇರು ಬಯ್ಯದ ಆವಡ ತಂದು ಬಯ್ಯಾಡು ಮಲ್ಪೇರು ಎಂಚಿನ ಹುಷಾರಿಜ್ಜಿಂದ ಅಂಡಲ್ಲ ಒಂಜಿ ಮರ್ದ ತೊನರ ಪೋಪು ಜರ್ಪುರು ಸೊತ್ತಜ್ಜಿ ಪಾಪ ಹಾಕ್ಲೆಗ ಅಂಚ ಆಯ್ಕೆ ಪನ್ಪಿನ ಎಂಚಿನ ಮನೆಗೆ ಈ ರಜೆ ದಿನ ತಾನೇ ಅಂಡಲ್ಲ ಒಂಜಿ ಪೋದು ಆಯ್ಕೆ ಬೋಡತ್ತಿನ ಮಂತ ಮರ್ದು ದೆತೊನೋಡು ಹಾಕೊಂಡು ದಾಯ ಪಂಡ ಇತ್ತದ ಪರಿಸ್ಥಿತಿ ಅಂಚಂಡು ತುಲಿ ಮುರಾಣಿ ಒಂಜಿ 37 ವರ್ಷದ ಪೊಂಜು ಪನ್ನಗ ದಲಾರ್ನೊಂಜಿ ಮಲ್ಲ ಪ್ರಾಯ ಆತ ತುಲಿ ಅವಳ ಟೀಚರ್ ಒಂಜಿ ಬಾಯಮ್ಮ ಎಂಚ ಸಡನ್ನ ತೀರಿಯರು ಅಂಚ ಮತ್ತು ನಮ್ಮ ಅವೇನು ಕೇರ್ಲೆಸ್ ಮಲ್ಪರ ಬಲ್ಲಿ ಅದಕ್ಕೋಸ್ಕರ ಪನ್ಪಿನಿ ಆರೊಂದತ್ತು ಮಸ್ತ್ ಕೊಡಿಡು ಅಂಚ ಆವೊಂದುಂಡು ಅದಕ್ಕೋಸ್ಕರ ನಮ್ಮ ಎಂಚಿನ ಆವಡ ನಮ್ಮ ಐಕೈಕ್ ಬೋಡುತ್ತಿನಕ್ಕೆ ಮರ್ದು ತೂದು ನಮ್ಮ ಮಲ್ಪೊಡು ದೇವರು ಕೊಡ್ತೀನಿ ಆಯುಷ ಮುಟ್ಟ ನಮ್ಮ ಲಾಯ್ಕಡ್ ಬದುಕೊಡುಂದು ಯಾನ ಪನ್ಪುರು ಬೊಕ್ಕ ಅವೇ ಆರೋಗ್ಯ ತೂವನ್ಲೆ ಮಾತೆರಲ್ಲ ಆರೋಗ್ಯ ಮುಖ್ಯ ಕಾಲೇಜಿ ಪೋಪಿನಕ್ಲಾಡು ಎಲ್ಲಿಯ ಜೋಕುಲಾವಡು ಅತ್ತು ಒರಿಯರಾಗ ಅಭ್ಯಾಸ ಪುಂಡು ಮಾತೆರೆ ಬುದ್ಧಿ ಬಂತಿದೆ ಎನ್ನ ಲೆಕ್ಕಂತಿನಕ್ಲು ಮಾತೆರೆ ಬುದ್ಧಿ ಒನ್ಪ ಅಕ್ಲಾಕ್ಲು ದಾಲ ಮಲ್ತೊಂಜ ಅಂಚ ಮಲ್ಪೊಡ್ಚಿ ಪೊಂಜನಕ್ಲು ಮಾತೆರ್ಲ ಎಂಚಿನಂಡಲ ಹುಷಾರಿಜ್ಜಿಡ ಏರಡಲ್ಲ ಪಂಡ್ರೆ ಆಯ್ಜಿಡಲ್ಲ ಡಾಕ್ಟರ್ ಡಂಡಲ್ಲ ಪಂಡದೈಕ್ ಓಡ್ತಿರ ಮರ್ದು ಮಲ್ತದು ಆರೋಗ್ಯ ಅಂತೂ ಅಲ್ಲೇ ದೇವರು ಕೊಡ್ತಿರ ಆಯುಷ್ ನಮ್ಮ ಪೊರ್ಲುಡು ಉಪಯೋಗ ಮಲ್ತೊನ್ಗ ಬೋಡತ್ತಿನ ಮರ್ದು ಮಲ್ತದು ಬೊಕ್ಕ ಅಂಚನೆ ಇನ್ನಿತ ವೀಡಿಯೋನ ಮುಗಿಪೊಡೆ ಯಾನ್ ಹೆಚ್ಚ ಪಾತಿರಜಿ ಇನ್ನಿತ ವೀಡಿಯೋನ ಮುಗಿಪ್ಪೆ ಎಲ್ಲ ತಿಕ್ಕೋ ಎಡ್ಡ ವೀಡಿಯೋಡು ಬಾಯ್.